ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲಾರು ಪೂರ ಇತ್ತೆಂಕಲು ದೂರ ಬೋದು ಬತ್ತೀನಿ ತಚ್ಚನಮ್ಮ ಸ್ವಾಮಿ ಜೋಜದಾಡೆ ಪೂರ ಬೋದು ಅಮ್ಮನ್ ಬುಡ್ದು ಬತ್ತೀನಿ ಅದೇ 1 ಗಂಟೆ ಪೂರ ಕಂಡ್ರೆ ಬೋತೀನಿ ಅವು ಗಂಟೆ ಎಂಕಲ್ನ ಮಣಿ ಪೂರ ತುಂಡಾತಿನ ಅವೇನ್ ಕಂತೀನಿ ಅದೇ ಹಾಂ ಗಂಟೆ ಪಕ್ಕ ಎಲ್ಲೇ ಬಂದವ್ ನಾನು ಪೂಜೆ ಅಂಡತೀನಿ ಒಂದು ದಾದೆ ಇರ್ನ ಇತ್ತೆ ನುಪ್ಪೆ ಕ್ಯಾಟ್ರಿಂಗ್ ಇರ್ನ ಒಂದೇ ದಾದ ಪೂರ ಉಂಡು ಕ್ಯಾಟ್ರಿಂಗ್ ಕ್ಯಾಟ್ರಿಂಗ್ ದೊಟ್ಟುಡೆ ತೀರ್ಥಲ ಉಂಡು ತೀರ್ಥ ಕೊರ್ಪುಜೆ ಇರತ್ತೆ ತೀರ್ಥ ದೇವಸ್ಥಾನ ಮಾತ್ರ ಕೊರ್ಪಿನಿ ಬೊಕ್ಕದಾದೆ ಉಂಡು ಪಾಯಸ ಉಂಡು ಬೊಕ್ಕ ಬೊಕ್ಕದಾಲೆಜ್ಜೆ ಕಬಾಬು ಟಿಕ್ಕ ಪೂರದಾಲೆಜ್ಜೆ ಚಿಕನ್ ಟಿಕ್ಕ ಚಿಕನ್ ಚಿಲ್ಲಿ ಐಟೆ ಉಂಡೆ ಎರೆಗ್ಲ ಕ್ಯಾಟ್ರಿಂಗ್ ವ್ಯವಸ್ಥೆ ಪೂರ ಬೋರ್ಡ್ ಅಂಡ ಪನ್ನೆ ತಚ್ಚುನ ಉಂಡು ಅತೆ ಹಾಂ ಅಟಿಲ್ ಮಲ್ತು ಕೊರ್ಪರತೆ ಪೂರ ಕಲೆಲ್ಲ ಅಂದ್ ಬಲಸರೆ ಪೂರ ಜನ ಈರೆ ಪೋಪರ ಅಂದೆ ಅಟಿಲ್ ಏರ್ ಮಲ್ಪುನು ಈರೆ ಮಲ್ಪುವರ ಅಟಿಲ್ಲ ಆವಲ್ಲಿ ಮಾರ ಶ ಎಂಜ ಟೇಸ್ಟ್ ತೂಕನೆ ಓಲುಂಡು ಟೇಸ್ಟ್ ತೂವರತ್ತೆ ದಾದೇವು ಅಂದೆ ಬೊಕ್ಕ ಪೂರ ಐಟೆ ಉಂಡೆ ವಾವ್ ಮತ್ತೆ ಯಾನ್ ಟೇಸ್ಟ್ ತೂವಡೆ ಒಂಜ ಉಂಡು ಪ್ಲೇಟ್ ಕೊರ್ಲಿ ಟೇಸ್ಟ್ ತೂಕ ಅವು ಪ್ಲೇಟಾ ಹಾಂ ಪಾಡ್ಲಿ ಅಪ್ಪ ಕಬಾಬೆ ಪೂರ ಪಾಡಿಯಾರ ಸಾರವು ಕಬಾಬ್ ದೊಟ್ಟುಡು ಪೂರ ತೀರ್ಥ ಕೊರ್ಪೇರೆ ಕೊಕ್ಕ ಮಾಚ ಫಿಶ್ ಪೂರ ತಿಂದು ತೀರ್ಥ ಪೂರ ಪರ್ರೆ ಬಲ್ಲಿ ಅದೇ ಅದೇ ಹಾಂ ಓಲ್ ಪಾಡುವಲ್ ಇನ್ನು ಓ ಸ್ವಾಮಿ ಜೋಜದಡೆ ಪೋಯಿ ನೀರು ತೀರ್ಥ ಹೋಯ್ತಾ ಕೊರ್ಪಿ ನೀರಿತ್ತೆ ಓ ಜೋಜನ ಅಯ್ಯಪ್ಪ ಸ್ವಾಮಿನ ತೀರ್ಥ ಕೊರ್ಪಿನಿ ಪ್ರಸಾದ ಉಂಡು ಬೊಕ್ಕ ಗಂಧ ಪ್ರಸಾದ ಪುರ ಗಂಧಲ್ ಉಂಡೆ ಐಟೆ ಅಂದೆ ಐಟು ಗಂಧ ಉಂಡೆ ಹಾಂ ಪಂಚಗಜ್ಜಾಯನೆ ಪ್ರಸಾದನೇ ಬೊಕ್ಕದಾದೆ ವಿಶೇಷ ದಾಲೆಜ್ಜೆ ಒಂದು ಪೂರ ತೂನಗ ಎಂಕಲ್ ಎಲ್ಲಿ ಒಪ್ಪನಗ ಇಂಚನೆ ಗೊಬ್ಬೊಂದಿತ್ತ ಒಂದು ಪೂರ ನೆನಪಾಪುಂಡು ಇತ್ತೆ ತಚ್ಚು ಪೂರ ಅಟಿಲ್ ಮಲ್ಪುನ ಒಂದು ಪೂರ ರಾಶಿ ಪೂರ ತೂನ ನಮ್ಮ ಎಲ್ಲಿ ಒಪ್ಪನಗಲ್ ಇಂಚನೆ ಪೂರ ಅಂದೆ ಎಂಕಲ್ ಇಂಚನೆ ಗೊಬ್ಬೊಂದಿತ್ತ ಇರ್ಲೆಕ್ಕನೆ ಎಲ್ಲಿ ಒಪ್ಪನಗ ಬಾಜನ ಪೂರ ದೀದು ಅಟಿಲ್ ಮಲ್ಪುನ ಕೈಪ್ ಮಲ್ಪುನ ಅಂದು ಗಮ್ಮತ್ತ ಒಂದಿತ್ತಂಡು ಎಲ್ಲಿ ಒಪ್ಪನ ಇತ್ತೆ ಈ ರಂಚನೆ ಗೊಬ್ಬೊಂದಿಲ್ಲ ರತೆ ನಾನು ಚೇರ್ಲ ಕುಲ್ಲರೆ ಗೊಂಜಿ ಕ್ಯಾಟ್ರಿಂಗ್ ದಾರಿ ಅವೇನ ಸೌಂಡ್ ಹಾಕಿನಿ ಪೂಕಿ ಹುಡ್ನೆ ಅಂಚ ಮೂಲ್ತಲೆ ರಾಶಿ ಗೊಬ್ಬನದ ಸೋಫಾಡ್ ಪೂರ ಕುಲ್ಲರೆ ಹೆಜ್ಜೆ ಅಂಕಲಿ ಒಂದೇ ಗೊಬ್ಬನದ ರಾಶಿ ಪೂರ ವಾಹನ ಮುಂದೆ ಗಾಡಿ ಬೋರ್ಡ್ ಅಂಡಲ್ಲ ಉಂಡು ತಚ್ಚುಡು ಅತೆ ಅಂದೆ ಈರ್ ತೋಜಾಲೆ ಬಲೆ ಈರ್ನ ಫೇವ್ರೇಟ್ ಗಾಡಿ ಪೂರ ಓ ಉಂಡು ತೋಜಾಲೆ ಓ ತೋಜಾಲೆ ಓ ಇರ್ನ ಇಷ್ಟು ಫೇವ್ರೇಟ್ ಗಾಡಿ ಓ ಇರ್ನ ಅಂದೆ ಒಂದು ಬಲ್ತಾ ಒಂದು ಗಾಡಿ ಅಕ್ಕನ ಹಾಕಲ್ಲ ಏರ ಅಕ್ಕ ಯಾವ್ದಕ್ಕೆ ಅಕ್ಕನ ಕೊಡ್ತೀನಾನೆ ಒಂದಿಲ್ಲನೆ ಅಂದೆ ಬೊಕ್ಕ ಒಂದು yellow color. Yellow color, air kandi nandu.
అమ్మ కందినానే అందియో ఏత గొబ్బున ఉండతే తచ్చుడల ఎలిఫెంట్ ఏరుంದು ಎಲಿಫೆಂಟ್ ಎಲಿಫೆಂಟ್ ಅಂತೂಲೆ ಅಂದು ತೋಜಾಯ ಎಲಿಫೆಂಟ್ ಓವೇನ ಮುಂದೆ ಒಂದು ಡೋರ್ ಓಪನ್ ತಾನೆ ಎಂಚ ಡೋರ್ ಓಪನ್ ಹಾಕಿನ ತೋಜಾನೆ ಅಂದೆ ಒಂಜಿ ರಡ್ಡಲ್ಲ ಓಪನ್ ಆಪುಂಡೆ ವಾವ್ ಒಂದು ಹೋಲ್ತಾ ಏರ್ ಕಂದಿನ ಒಂದು ಇದೆ ಗೊತ್ತಿದ್ಯೆ ಅಮ್ಮ ಕಂದಿನಿ ಪಪ್ಪ ಕಂದಿನಿ ಲಾಯ್ಕೊಂಡತೆ ಗೊಬ್ಬುನ ಪೂರ ರಾಶಿ ಕೂರ್ಕೊಂಡು ಇಲ್ಲಿ ಇಡೀ ಗೊಬ್ಬುನೇ ಪೂರ ಇಂಜಿನಿ ಬಾಜನ ಗೊಬ್ಬುನ ಅತೆ ಅಂದು ಸೋಫಾಡು ಕುಲ್ಲಾರೆಗೆ ಹೆಜ್ಜೆ ಅಂಕಲೆಗೆ ಪೂರ ಗೊಬ್ಬುನೇ ದೀತೆ ತಚ್ಚು ಎಂಕಲ್ಲ ಎಲ್ಲಿ ಅಪ್ಪನ ಇಂಚನೆ ಗೊಬ್ಬಂದಿತ್ತೀವಿ ಅಂದು ಅಂಚನೆ ಗೊಬ್ಬಂದಿತ್ತೀನಿ ಅಂಕಲ್ ಇಂಚನೆ ಬಾಜನ ಪೂರ ದೀದು ಚೇರ್ ದೀದು ಪೂರ ಅಟ್ಟಿಲ್ ಮಲ್ತಂದು ಪೂರ ಗಮ್ಮತ್ ಹಾಕೊಂಡತೆ ಈರು ವಿಡಿಯೋ ಅನ್ಪಾರೆ ಅಂದೆ ಅಂದು ದುಂಬಿತ್ತು ನೀನ್ ಕಲ್ದಲ್ಲ ಸೇಮ್ ಸೇಮ್ ಎಂಕಲ್ಲಿ ಬಾಬು ಉಪ್ಪನಾಗ ಇರ್ಲೆಕ್ಕಪ್ಪನಾಗ ಅಂದೆ ಅಂದು ಬಾಜನದ ಇದು ಗೊಬ್ಬುನಿ ಎಂಕಲ್ಲ ಖುಷಿ ಆಗೋಣದೆ ಅಂದೆ ಅಂದೆ ಖುಷಿ ಆಕೊಂಡೆ ಇರಗಿಲ್ಲ ಇರ್ನ ಅಮ್ಮ ದೂರ പോയರು ಅಂದೆ ಎಲ್ಲರ ತಿಂಚೆ ಅನ್ಕೋಪೆ ಆಫೀಸ್ ಅಮ್ಮ ಇಲ್ಲ ಅಡ್ಕುಲ್ವೇರಿಗೆ ದೈಗ್ ಅಮ್ಮ ಆಫೀಸ್ ಅಮ್ಮ ಇಲ್ಲ ಅಡ್ಕುಲ್ವೇರಿ ಯಾನ ಆಫೀಸಿಗೆ ಹೋಗ್ತೇ ಅಯ್ಯಯ್ಯ ನಮ್ಮ ಗೊಬ್ಬುಗಾನೆ ಅಂಚಂಡ ಅಮ್ಮ ಆಫೀಸ್ ಕೂಡ ನಾನು yang ಗಂಜಿ ಮಲ್ಪೆ ಇರ್ ಗೊಬ್ಬೊಂದು ಕುಲೆವೆ ಇರ್ ಮೂಲ ಗೊಬ್ಬುಲೆ yang ಗಂಜಿ ಮಲ್ಪೆ ಇರ್ ಮೂಲ ಗಂಜಿ ಮಲ್ಪುಲೆ ಯಾನ ಗುಲ ಇರ್ ಗಂಜಿ ಮಲ್ಪೆ ಬಕ ಉನ್ಕ ಅದೇ ಇನ್ನು ಏನ ಕೈಪು ಬೆಂಡೆಕಾಯಿ ಐತಿ ಬೀಟ್ರೋಟ್ ಬಾಜಿಗೆ ಅಮ್ಮ ಬಂದಿನ ಬೀಟ್ರೋಟ್ ಬೀಟ್ರೋಟ್ ಮಲ್ದೀನಿ ನೀನು ಅಮ್ಮ ಬೀಟ್ರೋಟ್ ಮಲ್ದೀನಿ ತವತೆ ಅತ್ತ ಬೀಟ್ರೋಟ್ ಮಲ್ದೀನಿ ತವತೆ ಇರ್ನ ಫೇವ್ರೇಟ್ ತವತೆ ಅಂದೆ ಬೊಕ್ಕ ನಾನು ವನಸ್ ಮನ್ಪುಗತೆ ಗಂಜಿ ಮನ್ಪೇನು ಬೊಕ್ಕ ವನಸ್ ಬೀಟ್ರೋಟ್ ಉಂಡು ಬಾಜಿ ತವತೆ ಎಲ್ಲೇ ಮನ್ಪುಗ ಇನ್ನು ತೆಜ್ಜಿಗೆ ಬೊಕ್ಕ ಇರೆ ಬೈಯಾಗ ಇರು ವನಸಾದ ಜಪ್ಪು ಅರತೆ ಆಯ್ತಾ ಬೊಕ್ಕ ನಮ್ಮ ತವತೆ ತಿನ್ರೆ ಮನ್ಪುಗ ಇರೆಗ್ ಏನ ಬೋಡು ಇರೆಗಿನಿ ತಿನ್ನರೆ ತಿನ್ನರೆ ದಾದ ಬೋಡು ಬೊಕ್ಕ ತವತೆ ಕೈಪು ಅನ್ಪುನತೆ ಬೊಕ್ಕ ಜತ್ತದೆಲ್ಲ ಹಾಕದು ತಿನ್ರೆ ದಾದವ ಇರ್ನ ಫೇವ್ರೇಟ್ ಪಾಯಸ ಅವೈನಿ ಪಾಯಸ ಅನ್ಪುಗ ವನಸಾದ ಜಪ್ಪುಗ ಬೊಕ್ಕ ಪಾಯಸ ಅನ್ಪುಗ ಅವೇ ಅಂಚ ಓಕೆ ಅತ್ತೆ ನಾನು ವಿಡಿಯೋ ಮಲ್ಪರಂಡೆ ಏತು ವಿಡಿಯೋ ಮಲ್ಪಾರ ಇರು ಓಲು ತೂ ಒಂದುಲ್ಲೇರೆ ಅಂದೆ ಮಾತಾಕಲ್ಲ ಹಾಯ್ ನಮಸ್ಕಾರ ಬನ್ನಿ ಬರ ಈರ್ ಬನ್ನಿ ಯಾ ಬಂತೈತೆ ಈರ್ ಬಂದದು ಇಯವ್ ನಾನು ಕ್ಯಾಮರಾ ಈರ್ ಪಾತ ಒಂದ ತೀರ್ಥ ಬೂರುಣತೆ ಗಟ್ಟಿ ಪತ್ತುವರೆ
ini Jai Shri Krishna nawlu ಓ ಮಂತ್ರ ಬನ್ನೀರು ಎಂಚ ಪನ್ನೆ ತುಗ ಮಾತಾಕಲಿಲ್ಲ ಈರ್ ಪನ್ನೆಗೆ ಅಕಲೆ ಗೊತ್ತಿಜ್ಜಿಗೆ ಈರ್ ಪನೋಡಿಗೆ ಫುಲ್ಲು ಅಂದಿಗೆ ಪೂರ ವೆರಿ ಗುಡ್ ಪನ್ಪೇರ್ಗಿರಿಗೆ ಪನ್ನೆ ತುಗ ಪೂರ ಕಲ್ ತೂದು ಪನ್ಪೇರ್ಗೆ ವೆರಿ ಗುಡ್ ಪನ್ಪೇರ್ಗಿರಿ ವೆರಿ ವೆರಿ ಗುಡ್ ಪನ್ಪೇರ್ಗೆ ಅಂದ್ ಪೂರ ಇರ ವೆರಿ ಗುಡ್ ಪನ್ಪಿಂಗೆ ಅಟೀಲ್ ಮಲ್ತೀನಿ ಈಗ ಅವಳು ಓ ಮಂತ್ರ ಬನ್ನೀರು ಎಂಚ ಪನ್ನೆ ಓಂ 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 ಪನ್ನೆ ಪಪ್ಪ ಓಂ ಓಂ ಟಿಚಾಯ ಕೃಷ್ಣಾಯ ವಾಸುದೇವಾಯ ಓಂ ಕೃಷ್ಣಾಯ ವಾಸುದೇವಾಯ ಹರಯೇ ಪರಮಾತ್ಮನೆ ಹರಯೇ ಪರಮಾತ್ಮನೆ ಬಕ ಪ್ರಣತ ಪ್ರಣತ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ ವೆರಿ ಗುಡ್ ಕೈ ಮುಗಿಯಾರತ್ತೆ ಅವಳು ಸರಿ ಅವಳು ಎಲ್ಲೇ ಬಂದಾಗ ನಾನು ಅವೇ ಗಂಟೆ ನಾನು ಹೆಂಗೆ ಗಂಜಿ ಮಲ್ಪೆ ಓಕೆ ಬಕ್ಕ ಮಲ್ಪುಗ ನನ್ನ ಗಂಜಿ ಮಲ್ತದ್ದು ವನಸ್ ಮಲ್ತದ್ದು ಜೆಪ್ಪುಗ ನಮ್ಮ ಅವೇ ಬಕ್ಕ ಎಲ್ಲೆ ಎಲ್ಲೆ ನಮಕ್ ವ್ಯಾಯಾಮ ಶಾಲೆ ಪೋರೆಂಡತೆ ನಾನು ಗಂಟೆ ಕೊಟ್ಟಲಿ ವ್ಯಾಯಾಮ ಶಾಲೆ ಹೋದು ಗಂಟೆ ಕೊಟ್ಟುಗ ಗಂಟೆ ಅವಳು ಡೈ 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 ಅವು ಮಿತ್ತು ಕಟ್ಟೋದು ಇತ್ತು ಇರತ್ತೆ ಅವೇ ಅವು ಎಲ್ಲ ಕಾರಣ ಮೂಲ ಇತ್ತ ನಾನು ಕೊಟ್ಟಾರೆ ಜೊತೆ ಅವೇ ಓಕೆ ಅಂಚಂಡ ಬಕ್ಕ ತಿಕ್ಕಗ ವನಸ್ ಮಂಪುಗ ವನಸ್ ಮಂತ ಚೇಸಿಗ ನಮ್ಮ ನನ್ನ ಎಲ್ಲೆ ತಿಕ್ಕಗ ಆತೆ ಹಾಂ ಎಲ್ಲೆ ತಿಕ್ಕಗ ಅದ ಮುಟ್ಟ ಬಾಯ್ ಬಾಯ್